ಒಂದು ರೋಡ್ ಭಾರಿ ಶೋಕದ ರೋಡ್ ಬಾಲೆ ಈ ರೋಡ್ ಇಂಚ ಕತ್ತಲೆಗೆ ನಡತೊಂದು ಬೈದಿದ್ರಿ ಸೈಡ್ ಬಲ ಬಸ್ ಹತ್ತವ ಕಾರ್ ಸತ್ಯ ಓ ಲೆಫ್ಟ್ ಪೋ ಲೆಫ್ಟ್ ಒಬ್ಬ ದೇವರೇ ಏತು ಫಸ್ಟ್ ಹತ್ತು ಬಾಲೆಕೇನು ಈ ರೋಡ್ ನಿಮಿಷ ನಡತೊಂದು ಕತ್ತಲೆಗೆ ಫಲ ಪೋತುಜಿ ಉದ್ದಾಗ ದೇವಸ್ಥಾನ ಉಂಡಂದೇ ಎಂಕ ಗೊತ್ತುಜಿ ರೋಡ್ ಸತ್ಯ ಇನಿಯೇ ಗೊತ್ತೆಂಕ ಈತು ವರ್ಷ ಗಾಡಿ ಡ್ರೂಯ ಪಪ್ಪನ್ ಡ್ರೂಯ ಬರ್ತನತ ಶಯಂಕ ಉದ್ದ ದೇವಸ್ಥಾನ ಗೊರ ಪೋಡು ಕಂಟಿನ್ಯೂಸ್ ಕೃಷ್ಣನ ದೇವಸ್ಥಾನ ತೂಯೆ ಐ ಆಮ್ ಸೋ ಹ್ಯಾಪಿ ನಿನ್ನ ಪಾತೆರೋ ಕ್ರಾಸ್ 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 ದಾದಾಪನ ಸ್ಪೀಡ್ ನಡತ್ತಿದ್ದೇನೆ ಅವು ಅದು ಕೊಡು ಪತ್ತಿನ ಉಪ್ಪು ಉಪ್ಪು ಇತ್ತೆ ರಿಲ್ಯಾಕ್ಸ್ ಆಪುಂಡು 2 ನಿಮಿಷ ಅಲ್ಲ ಉಂದುಲ ದೇವಸ್ಥಾನನೇ ಅತ್ತು ಯಾನ್ ಈತುಲ ಅಬ್ಸರ್ವ್ ಮಲ್ದುಜಿ ಪಾಪ ಎದ್ದುಗುಂಡಿಯ ಯಾನು ಸ್ವಾಮಿ ಮತ್ತೆ ಹೊಸ ಗಿಫ್ಟು ಬಂದಿದೆ ಹೊಸ ಗಿಫ್ಟು ಬಂದಿದೆ ಗಿಫ್ಟು ಬಂದಿದೆ ಹೊಸ ಗಿಫ್ಟು ಬಂದಿದೆ ಮಂಕಿ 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 ತುಕ ಮಂಕಿ ಮಂಕಿ ತುಕ ಮುಸುಂಟು ತುಕ ನೆತ್ತ ಮಂಕಿದ ಮಂಕಿ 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 ಕ್ಯೂಟಿ ಪೈ ಮಂಕಿ ಕೆಬಿ ಬಿದೈ ಮಾಡಿಡಿಯರ್ ಕೇನೊಂದು ಗೊಚ್ಚ ಶೇ ಏತೊಂಜಿ ಆನೆ ಕೊಂಜಿ ಏತು ಕನಪುನ್ಯ ಈ ಮುಸುಂಟುಗು ಪೊರ್ಲಾ ಕಟ್ಟಿದ ಮದಿಮಾಲು ನಮ್ಮ ಇಲ್ಲದ ಮದಿಮಾಲು ಅವು ಲೂಸ್ ಉಂಟು ಪಿರ ಪಾಡ್ಲೇಡಿಯರುಂತೆ ದಾದಗೆ ಅವು ಎದುರು ಪಾಡೋಚ್ಚಿ ಪಿರವು ಪಾಡೋಡಂತೆ ಕೆಬಿತ್ತ ಪಿರವು ಬೂರೋಡವು ಕ್ಯೂಟಿ ಪಾಯ್ 4 ಕೆಬಿ ನಮಕ್ 2 ನಾಯ್ದ ಕೆಬಿ 2 ಮೂಲತ ಕೆಬಿ ಮೋಕಿದ ಬಂಗಾರ ಎಂಚಿನ ಕನಪೆ ಮಾರೀರ ಮುಗುಲೊಂಜಿ ಎಂಚಿನ ಕನಪೆ ರಿಂಕ್ ಅಭ್ಯಾಸ ಅಂಡ್ ಅವಳ್ದ ಡಿಯರ್ ಕೆಕ್ಕಿಲ್ದು 2 ಕೆಬಿ ತಿರ್ಗೊಂದುಂಟು ವಾಕಿಂಗ್ ಅಕ್ಕಲ್ಲ ಶೇ ಇನ್ನು ಫಾಲೋವರ್ ನತ್ತೆ ಒಂದು ಎಂಚಿನ ತುಲ 3 ತುಲಗೆ ಬಚ್ಚಿಂಡು ಬಲ ಬಲ ಪೊಯ್ ವಾಕಿಂಗ್ ಮಾಡ್ಬೇಕ ಪೊಯ್ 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 ಸರ್ಕಿಟ್ ಪೋಯಾ ಸರ್ಕಿಟ್ಗೆ ಏ ಎನ್ನ ತುಳಸಿ
ಅಕುಲ ಇಂತು ಯಾನೊಂಜಿ ಕ್ಲಿಪ್ ದೆತ್ತೊಂಡೆ ಅವಳು ಇಂಚೋ ತೋಜೋಳು ಅಕುಲ್ ಪಂಡೇರು ನಾಯಿ ಏಪಲ ಮೋಸ್ಟ್ಲಿ ಕಳ್ಕೊಂಡು ಪೂಡತ್ತ ಇನಿ ಅಕುಲ್ ಬನ್ನಾಗ ಸೈಲೆಂಟ್ ಇತ್ತಡತ್ತ ಅಕುಲ್ ಮೋಸ್ಟ್ಲಿ ನಾಯಿ ಸೈದಂಡ ಪಂಡೇರು ಅವು ನಮ್ಮ ಕೆಬಿಕ್ ಬೂರು ಅಕುಲ್ ಬೊಕ್ಕ ಬಲ್ತೇರು ಎಂಕ್ ಗೊತ್ತಾತು ನಪ್ಪಗನೆ ಆಯ್ನ ನೂರಿ ಫುಲ್ಲು ಓವರ್ ಡ್ರಾಮಾ ಮಾಡ್ತೀನಿ ಆತು ಪೂರ ಎಕ್ಸ್ಪ್ರೆಷನ್ ಬೋರ್ಡ್ ಎಂಕದಾಲ ಗೊತ್ತಿಜ್ಜಿ ಯಾನಿತ್ತು ಚೇಟ್ ಅಕುಲ ಅಂಗಡಿದಲ್ಲ ಬರ್ತದೆ ಅಬ್ಬಾ ಮಸ್ತ್ ಪ್ರೆಷರ್ ಪಾಡೋಡು ಓಲು ಓ ಮೈ ಗಾಡ್ ಇಮೆನ್ ತೂಲೆಗೆ ನಾಯಿಕನದಿನೇ ನಿಂಬೆ ಪಾಡೋ ತಿರ್ಗೊಂದುಲ್ಲೆ ಜಪ್ಪುನಾಗ ಇಂಚ ಪಾಡೋಡು ಎಂಚ ವಾವ್ ಇಂಬೆ ಪಾಡೋ ತಿರ್ಗೊಂದುಲ್ಲೆ ಅಯ್ಯೋ ಒಂಜಿ ಮೂಲೊಂಜಿ ಪುಚ್ಚೆರ ಅಡ್ಡು ಬುಡುಂಡ ಕ್ಯೂಟಿ ಗರ್ಲ್ ಅಪ್ಪೈ ಮೋನೆ ತುಲ ಪೂರ ಆಣುಲು ಎಲ್ಲಿ ಅಪ್ಪುನಗ ಒಂಜಿ ಪೊಣ್ಣನ ಲೆಕ್ಕ ಡ್ರೆಸ್ ಮಂತುದು ಒಂಜಿ ಫೋಟೋ ದೆಪ್ಪವನ ಒಂಜಿ ಕ್ರೇಜ್ ಇತ್ತುಂಡು ಮಾತೆರೆಗ್ಲ ನಿನ್ನ ಒಂಜಾಂಡಲ ಉಂಡ ಒಂಜುಂಡು LKG ದಿನ ಶಕುಂತಲಾನ ಫೋಟೋ ಅವೆಲ್ಲ ನನ್ನ ಪಾಡೊಚ್ಚ ವಾವ್ ವಾಟ್ ಎನ್ ಐಡಿಯಾ ಅವು ಫೋಟೋ ಇತ್ತು ನಾನು ನಾಡ್ದು ಫೋಟೋ ಡ್ಯಾಡ್ ಒಪ್ಪೋಡು ಯಾ ನೈತ ಪಿಕ್ ಐ ಪುಟ್ ಸಮ್ವೇರ್ ಯುವರ್ ಅಮ್ಮನೋ ದಾದಾ ಫಸ್ಟ್ ಗಿಫ್ಟ್ ತನಿಷಗ್ ಒಂಜಿ ಸರ್ಪ್ರೈಸ್ ಉಂಡು ಅಂಡ್ ತನಿಷ್ ಇಸ್ ವೇಟಿಂಗ್ ಫಾರ್ ದಟ್ ಸರ್ಪ್ರೈಸ್ ಮೊಬೈಲ್ ಆದಪ್ಪು ಪನ್ನಾರೆ ಆಪುಚ್ಚಿ ದೇತೆ ದಾದ ಗೆಸ್ಟ್ iPhone 16 ಬರು ಪನ್ನರೆ ದಾದಾಂಡಲ ಬರು ಬಟ್ ಇಟ್ ಈಸ್ ಅ ಸರ್ಪ್ರೈಸ್ ಗಾಡಿ ಬರುವ ಕಾವತಾಕಿ ಅವಳ ಬರು ಪನ್ನರೆ ಆಪುಚ್ಚಿ ನಿಕ್ಕಂದು wait for the surprise ಬಯ್ಯ ಅವರೇ ಪೊರ್ತುಂಡು ಬಯ್ಯ ಮುಟ್ಟಲ ಕಾಪೊಡಂದಿಲ್ಲ ಇಜ್ಜಿ ಪನ್ನರೆ ಆಪುಜಿತ್ತೆ ಹಾಫ್ ಎನ್ ಅವರ್ ಇಡ್ಲ ಅವ್ರು ಸರ್ಪ್ರೈಸ್ ಬರು ಅವು ಸರ್ಪ್ರೈಸ್ ಏತು ಪೊರ್ತುಗ್ಲ ಬರು ಬಟ್ ಇಟ್ ಈಸ್ ಅ ಸರ್ಪ್ರೈಸ್ ಕಸ್ಟಮೈಸ್ ಎಸ್ ಅವಳ ಆದುಪ್ಪು ಎಸ್ ಪಂಜಿ ಕಸ್ಟಮೈಸ್ಡ್ ಗಾಡಿಲ ಆದು ಐಕ್ ಸ್ಟಿಕ್ಕರಿಂಗ್ ಪೂರ ಪಾಡ ಒಟ್ಟು ಒಂಜಿ ಸರ್ಪ್ರೈಸ್ ಉಂಡು ನಿನಕ್ ಮಸ್ತ್ ಖುಷಿ ಕೊರ್ಪು ನಂಚಿನ ಸರ್ಪ್ರೈಸ್ ಕೆಲವರ ಸಾಕ್ಸ್ ಕಣಪ್ಪರ ಅವಳ ಆದುಪ್ಪು am I driving you crazy ಟೈಮ್ ಝೋನ್ 1000 ಪಾಡುವರ ಅವು ಟೈಮ್ ಝೋನ್ ಸಿಟಿ ಸೆಂಟರ್ ಓ ಮೈ ಗಾಡ್ ಅವಳ ಉಪ್ಪು ಪನ್ನರೆ ಆಪುಜಿ ಪಂಪುಜಿ ಎನಿ ಸರ್ಪ್ರೈಸ್ ಗೆಸ್ ಮನ್ಪು ಬೇತೆದಾದ ಗೆಸ್ ಮನ್ಪ ಟಿವಿ ಇಲ್ಲಡ್ ಆಲ್ರೆಡಿ ರಡ್ ಉಂಡು ಗೆಸ್ Watch! Apple Watch! Apple Watch! You are smiling! Maybe. It's smile anta ಉಪ್ಪು ಆಪಲ್ ವಾಚ್ಲ ಅದಪ್ಪು ಬುಡು ತರೆಕ್ ಹಾಕೋನು ಕಾಪೊಡ್ ಬಾಲೆ ಕಾತು ಚಿನ್ನ ಯಾನ್ ಪಂಡವು ಸರ್ಪ್ರೈಸ್ ಆದಪ್ಪು ಜವ್ ನಾರ್ಮಲ್ ವಿಷಯ ಆದಪ್ಪು ಚೂರ್ ಪೊರ್ತು ಕಾಪು ಗೋಲ್ಡ್ ಚೈನ್ ಅವಳ ಅದಪ್ಪು anything might be coming near you the surprise is coming near you fox center ಅವಳ ಅದಪ್ಪು ಪನ್ನರೆ ಆಪುಚ್ಚಿ ಇರ್ದಾದಿಕ್ ಪಂಡೆ ಅವಳ ಅದು ಹೌದಾದಿಕ್ ವೈಕಲ ವೈದಿಜ ಅವಳ ಅದಪ್ಪು ಎಂಕ್ ಮೆಂಟಲ್ ಅವನು ಇಜಿಂಡ ಒಂದುವೆ ಅವು ಇಂಚ ಬುಕ್ ಬ್ಲ್ಯಾಕ್ ಕಲರ್ ಉಪ್ಪುಂಡವೆ ನಿಂಚ ಅಂತ ಫುಲ್ ಕಲರ್ ಉಪ್ಪು ಅವಳ ಅದಪ್ಪು God, please save me. I'm waiting for the surprise. Budu ಬೇಗ ಮಾಡ್ಪುಲೆ ಬೇಗ ಮನ್ಪುಲೆ ಐ ಕಾಪರ್ ಆಪುಜಿ ಬೇಗ ಬಲ್ಪಾಲೆ ಮಮ್ಮಿ ಬಣ್ಣಗ ಪತ್ತೊಂದು ಬರ್ಪೇರ ಅವು ಹೆಂಗ್ ಗೊತ್ತುಜಿ ಅದು ಎಂಕೆ ಗೊತ್ತುಜಿ ನಂಗೆ ಗೊತ್ತಿಲ್ಲ
ನನಗೆ ನಿಜ ಗಿಫ್ಟ್ ಬರೋದು. ಬಟ್ ದೇರ್ ಈಸ್ ಅ ಸರ್ಪ್ರೈಸ್ ಫಾರ್ ಯು. ಅವು ಗಿಫ್ಟಿಲ ಆದುಪ್ಪು ಅಥವಾ ಬೇತೆಲ ಆದುಪ್ಪು, ಬೇತೆದ ದಾಂಡಲ ಆದುಪ್ಪು, ಮನುಷ್ಯರ್ಲ ಆದುಪ್ಪು. ಮನುಷ್ಯರ ಮಮ್ಮಿ ಅದು ಹೆಂಗೆ ಥಿಂಗ್ ಅವೊಂಜಿ ಥಿಂಗ್ ಅಂಚನ ಮನುಷ್ಯದ ಅದು ಪನ್ಪರ ಅವು ತಿಂಗ ಅತ್ತವು ತಿಂಗ್ಲ ಆದುಪ್ಪು. I'll make you mad. then you are a Okay, bye. Guys, see you after some time. ಸಮಯ 4:40. ಸ್ನಾನದ ಸಮಯ. ಸಂಡೇ. अब सही आएगी. आई वाह खुशी दी मगक